Hi lovers family, guys, good evening ಮಾತರೆಗಳ. So ಇಂತ vlog ದಾದ ಪಂಡೆ ಡೈಲಿ ರೂಟೀನ್ vlog. So ಕೆಲವು ದಿನ ಆಡತ್ ನಾನು ಬರ್ತ್ಡೇ ಇಡ್ಬೇಕಾ ಡೈಲಿ ರೂಟೀನ್ vlog ಪಾಡ್ತೀನಿ ಅಜ್ಜಿ ಅತಿ ಸಾನು ಎಂಗಲ ಸಾನ್ ಬಾಬಾ ಐತೆ ಸ್ಕೂಲ್ಡು ಕುಲ್ಲುವೇರೆ. ಸೊ ಅಂಚಾದ ಐತೆ ಎಂಗಲ ರೋಸ್ ಕೊಯ್ಯರೆ ಬತ್ತ ಟೀಚರ್ಸ್ ನಕ್ಲೆ ಕೊರಡತಿ ಇಜ್ಜಿ ರೋಸ್ ತುರಕಿನ ಕಿಂಜ ಮುಗ್ಗೆ ಪುನಾತಿ. ಸೊ ಬಟ್ ಕೊರ್ಕ ಡೈಲಿ ಕೊರ್ಪೋಲ ಅಂಚ. ಸೊ ಇನ್ನಿದ ವಿಡಿಯೋ ನಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ದು ಬೋನಿಗಳು ನನ್ನ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದೈತೆ ಜಡ ಸಬ್ಸ್ಕ್ರೈಬ್ ಮಾಡ್ತಂದ್ರೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲೆ ಅಂಚನೆ ನಮ್ಮ ಮಲ್ಪನ ಹೋಮ್ ಪ್ರಾಡಕ್ಟ್ಸ್ ಪುರ ಬೋಡಿತ್ತಂಡ ಆಚೆ ತಿಂಗೋಲ್ದ ಮಿತ್ತದ ಜೋಕ್ಲೆ ಕೊರ್ಪಿನ ಸೇರ್ಲಾಕ್ ಅಂಚನೆ ಮುಂಜು ವರ್ಷದ ಮಿತ್ತದ ಜೋಕ್ಲೆ ಕೊರ್ಪಿನ ನಟ್ಸ್ ಪ್ರೋಟೀನ್ ಪೌಡರ್ ಅಂಚನೆ ಪೆದ್ಮೇದಿ ಮಾತ ಮರದಲ್ಲ ನಮ್ಮ ಮನ್ಪು. ಸೊ ಈ ಪ್ರಾಡಕ್ಟ್ ಮಾತ್ರ ಬೋಡಿತ್ತಂಡ ಸ್ಕ್ರೀನ್ ಒಂಜಿ ನಂಬರ್ ಉಂಟುತ್ತದೆ ಆ ನಂಬರ್ಗೆ ವಾಟ್ಸಪ್ ಮನ್ಪಲೆ. ಸೊ ಎನಿ ಟೈಮ್ ನಿಕ್ಲೆ ರಿಪ್ಲೈ ಕೊರ್ಪ ಈ ತನ್ಪನ ಅಂದು ಇಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೋಗತ್ತೆ ಸ್ವಾಮಿ. ಎಸ್ ಜೈ ಜೈ ಗೈಸ್ ರೋಸ್ ಬರಕೋ ಇದು ಎಂಕುಲ್ ಬಿದ್ದಾಡಿಯ ಶಾಲೆಗೆ ಮಸ್ತ್ ದೊಂಬುಲುಂಡು ಇತ ಕೊಡೆ ಬೋಡೆ. ಆಕ್ಚುಲಿ ಸಾನು ಲಕ್ಕನಾಗಿತ್ತ ಲೇಟ್ ಆಪುಂಡು 10 ಗಂಟೆ ಆಪುಂಡು ರಾತ್ರಿ ಜುಪ್ಪು ನೆಜ್ಜಿ ಎಂಡ್ ರಾತ್ರಿ ಬಂದೆ ಕುಲ್ಲೇರು ಅದು ಲೇಟ್ ಆಪುಂಡು ಶೂ ಬುಡ್ಚೀರ್ ನಡ ಪೂಜಾರು ವೇಸ್ಟ್ ಬೊಕ್ಕಡೆ ಬಾಡ್ನಿಕ್ಲು. ಸೊ ಸರಿ ಪೋಯಿ ಹರೇನ್ ಬುಡ್ದು ಬಾರ್ಕನ ಮೈತೆ ನಮಸ್ತೆ ಅಂಪ್ಲೆ ಟೀಚರ್ಗೆ ಅಂದ್ ಪೋಯ್ ರೆಡಿ ಪೋಯ್ ನಮಸ್ತೆ ಅಂಪ್ಲೆ ಸರಿ ನಮಸ್ತೆ ನಮಸ್ತೆ ಅಂಪ್ಲೆ. ಗೈಸ್ ನೀನು ಬುಡ್ದು ಬತ್ತೆ ಆಯ್ತು ಓಕೆ ಸಟ್ ಆಯಲ್ಲ ಅಲ್ಲ ಅವ್ಳು ಕುಲ್ಲು ಹೋಲು ಅಂಚನೆ ಬಾಕಿದ ಜೋಕುಲ್ಲ ಬುಳ್ತೊಂದಿತ್ತೇರು. ಸೊ ಆಕಲ್ಲ ಇತ್ತೆಲ್ಲ ಈ ಕಡೆ ಸಟ್ ಆತೇರೆ ಇತ್ತೆ ತಾಲಕ್ಕೇನು ಜೇರ್ ನಮ್ಮನ ಆತೇರ್ನೆಲ್ಲ ಗುಡ್ತಾತಂಡೆ ಟೀಚರ್ಸ್ನಾಗೆಲ್ಲ ಗುಡ್ತಾತಂಡೆ ಜೋಕುಲ್ನ ಗುಡ್ತಾತಂಡೆ ಇತ್ತಾಕ್ಲೆಗೆ ಕಂಫರ್ಟೇಬಲ್ ಒಂಜಿ ಹ್ಯಾಪಿ ಝೋನ್ ಹೊಂದಿರ್ತಲ್ಲ ಅಂಚೊಂಡಿತ್ತೆ ಅವು ಸ್ಕೂಲ್. ಸೊ ಈಜಿನೆಲ್ಲ ಹಾಕಲು ಇಲ್ಲಡುಪನ ಕೊಡ್ತೊರ್ತೆ ಗೊಬ್ಬೋಡ್ದೆ ಇತ್ತೆ ಸ್ಕೂಲ್ ಅಣ್ಣ 2-3 ಜನ ಉಪ್ಪು ನೇರ್ದವರ ಮಸ್ತ್ ಶೋಕ ಆಪುಣಕಲೆಗ್ಲ ಎಟ್ ಟೈಮ್ ಪಾಸ್ಲ ಆಪುಣಕಲೆಗೆ ಅಂಚ ತೂಕ ನನ್ನ ತಿಲ್ಲ ಪೊಯ್ ಇಲ್ಲ ಪೊದ್ದ ಅದ ರೂಟೀನ್ ಆಪುಣ್ ತೂಕ ಜಿಲ್ಲಾಗ ಬತ್ತಾಯನ ತುಲೆ ನಿಗ ನಮ್ಮ ರಿಸಲ್ಟ್ ತೋಜ್ಪಾವೆ ನಿಕ್ಲಿಗೆ ಆಲ್ರೆಡಿ ತೋಜಾದಿತ್ತೆ ಬಟ್ ಇತ್ತೇ ತಾತನಂತ ತೋಜಾವೆ ಕೆಂಬುಡೆ ಬಂಗುಡೆದ ತಮ್ಮನ ಬರ ಪಾಡ್ದಿತ್ತ ತುಲೆ ನೆಟ್ ಒಂಜಿ ರಡ್ಡು ನಮ್ಮ ಕೊಡ್ದಾಂಡ್ ಶುಂಠಿ ಬತ್ತಿತ್ತೇರು ತುಲೆ ಶುಂಠಿ ಕೊಡ್ತಾ ಅಂಚನೆ ಕೂಡ ಒಂಜಿ ಅಮ್ಮನ ಫ್ರೆಂಡ್ಗೆ ಕೊಡ್ತೇರೆ. ಸೊ ನಾನಲ್ಲಿ ಉಂಡು ತುಲೆ ಮೂಲುಂಡು ಆ್ಯಕ್ಚುಲಿ ದಾದಾ ತಿನ್ಪಂಡೆ ಕೆಲವು ಪೂರ ಹಾಳಾಂಡು ದಯಪಂಡ ನೆತ್ತ ಉಲಾಯಿ ಪೋದಿತ್ತಂಡು ಪೂರಲ್ಲ ಕೆಂಬುಡೆ ತುಲೆ ಇಂಚಾತಿನ ಹೆಂಗ್ಳು ತೂ ಅಂದೆ ಒಂದು ಫುಲ್ಲು ತಿರ್ತು ಪೋದ ಐಟನೆ ಮಲ್ಲಾದಿತ್ತಂಡು. ಸೊ ಕಟ್ ಮಂತದೆ ಪೋಡಾಂಡು ಅಂಚ ಅದು ಈತೆ ಒರಿನಿತ್ತೆ ನಂಗೆ ತೂಂದು ಪಾರ್ನಿಗಳು. ಸೊ ಅಂಚನೆ ಮೂಲ್ಪುರ ಉಂಡು ಮಟಲ ಉಂಡು ತುಲೆ ನೆಟ ಒಂಜಿ ತೋಜೊಂದು ಉಪ್ಪು ನಿಕ್ಲೆಗೆ. ಸೊ ಮೂಲುಂಡು ತೂಂದು ಪಾರೆ ಅಂಚನೆ ಮೂಲೊಂಜುಂಡು. ಸೊ ಐಕ್ ಪುರ ತೊಟ್ಟೆ ಪುರ ಕಟ್ಟಿದೇರು ಎಲ್ಲಿ ತುಪ್ಪದ್ರ ಜಾಸ್ತಿ ಉಂಡು ನಮ್ಮ ಅವಳು ಅದಕ್ಕೋಸ್ಕರ ನನ್ನ ಅವಲ್ಪ ಪುರಕ್ಕೆಲ್ಲ ವಾತ. ಸೊ ತೂಂದು ಪಾರೆ ಅಮ್ಮ ಕಾಂಡಿನೆ ಕೊಯ್ದೀತೇರಂದೇನೆ నేను ಪತ್ತೊಂದು ಪೋಯಿನ ಮೂಲಾಯಿ. ಸೊ ರಾಜರಿಗೆ ತೋಜಾಕ ರಿಸಲ್ಟ್ ಶೋಕ್ ರಿಸಲ್ಟ್ ಬೈದಂಡು ರಾಜರಿಗೆ ತೋಜಾಗ ಗೈಜಿತ್ತೆ ರಾಜರಿಗೆ ಕೆಂಬುಡೇನು ಬರ ತೋಜಾಗ ರಾಜರೇ ಕೆಂಬುಡ ತುಯ್ಯಾರ ಓಲುಂಡು ತುರಿ ಕೂಡ ಐಕ್ ಕೂಡ ಮುಚ್ಚಿತ್ ಪುರದಿಂದ ತುಲೆ ಅವು ಪುಂಡಿ ಒಂಚೂರು ಅರೆಪ್ಪು ಒಂಚೂರು ನೀರಾದು ಎಂಗೆಲ್ಲ ಪುಂಡಿ ಓಲೋಲ ಆತನು ಮಾರ ಪುಂಡಿದ ಶೇಪ್ ಇಜ್ಜಿ ಮಲ್ಲೆಜ್ಜಿ ಬೋಂಡ ತಾನೆ ಬಂಜಿ ಪೋಯ್ ಬೊಕ್ಕ ಶೇಪ್ ಉಂಡೈಕ್ ಅತೆ ಅತೆ ಒಂಜಿ ಸರ್ಕಲ್ ಉಪ್ಪುಣತೆ ಬಂಜಿದೊಲೈ ಐತುಲ ಇಡಿ ತಿರ್ಗೊಂದು ಪುನತೆ ಅತೆ ಬಾಬಾ ಎಂಚೋಂಡು ಪುಂಡಿ ಎಂಚೋಂಡು ಬನ್ನಿ ಪುಂಡಿದ ಶೇಪ್ ಬೊಡ್ಚಿ ನಂಗೆ ಶೇಪ್ ಉಂಡತೆ ಆತ ತಾರಾಯಿ ಉಪ್ಪು ಪುರ ಪಾರ್ದು ಮಲ್ದಿನ ಪುಂಡಿ ಅವು ಗೊತ್ತಾಂಡೆ ಅತೆ ಅಂದ ಈರು ಪುಂಡಿ ಬಂದಿಜಾರೆ ಗೈಸಂಗಲ ಲವ್ ಸ್ಟೋರಿದ ವಿಡಿಯೋ ಪೋಡು ತೂಲೆ ಪಾರ್ಟ್ 1 ಬೊಕ ಪಾರ್ಟ್ 2 ಪಾಡ್ದ. ಸೊ ಎಂಕ್ ವಿಡಿಯೋ ತಿಕ್ಕಂಡ ಮಿತ್ರ ಪಾಡ್ವೇನೆ ಲಿಂಕ್ನ. ಸೊ ತೂವಲಿ ನಿಗಳು ತೂದಿತ್ತೆ ಜಾರಡ ನಮ್ಮ ಇಂಟ್ರೆಸ್ಟಿಂಗ್ ಸ್ಟೋರಿ ಅಂತ ಅದೇ ರಾಜ ಇಂಟ್ರೆಸ್ಟಿಂಗ್ ಲವ್ ಸ್ಟೋರಿ ಒಂಜಿ ಪಿಕ್ಚರ್ ಮನ್ಪೊಲಿ ಶಾರ್ಟ್ ಫಿಲ್ಮ್ ಮಾಡಲ್ಲ ಮಲ್ಪೊಲಿ ಅದೇ ರಾಜರೇ ಮುಂಚ ಟ್ವಿಸ್ಟ್ ಉಂಡು ನಮ್ಮ ಎಕ್ಸ್ಪೆಕ್ಟೇಷನ್ ಅಂಚೆತ್ತನತೆ ಪೆಟ್ಟ ಬಟ್ ಆಯ್ಜಿ ಅದನ್ನ ಕೃಷ್ಣನ ದಯ ಎತ್ತನ್ ನಂಗೆ ಅದೇ ಅಂಚ ಇತ್ತ ರಾಜರ ದೂರಗೆ ಪಯಣ
ಆಕ್ಚುಲಿ ನೀ ಗಾಡಿದ ಸರ್ವಿಸ್ ಮನ್ಪೋಡು ಪನೊಂತೀರ್ ರಾಜರ್ ಹೆಂಗ್ ಪಂತಿನೆಜ್ಜಿ ಕಾಂಡೆ ಪತ್ತರ ತೊಲೆ ಪೋದಾವಡು ಏಪ್ರ ನಮ್ಮ ಮಧ್ಯಾಹ್ನ ಬೊಕ್ಕನೆ ಬೋಪಿನ ಅಂಚ ಅದು ಯಾನ್ ಆಕ್ಚುಲಿ ನೀ ಅವೇ ಕಂಟೆಂಟ್ ಎನ್ನದಿತ್ತೆ ಬಟ್ ನೀ ಅವು ಕಂಟೆಂಟ್ ಆಯ್ಚಿಂಗ್ ಸೊ ಎಲ್ಲೇ ಪೋಯಿ ಪಂಡೀರ್ ರಾಜರ್ ಅದೇ ರಾಜರೇ ಈ ಸತಿ ಸಾನೆಲ್ಲ ತೊಂಪೋಯ್ತೆ ನಮ್ಮ ಸಾನೆಲ್ಲ ತೊಂಪೋಯಿ ಅವ್ಲು ಮಾಲ್ಡ್ ಪುರ ಕೆಲವು ಗೇಮ್ಸ್ ಪುರ ಉಂಡು ರೈಲ್ದ ಅದೇ ನಮ್ಮ ಜೊತೆ ನೈಟ್ ಪುರ ಫುಲ್ ಆಗ ಸಾನ್ವಿನಿ ಸತಿ ಟಿಕೆಟ್ ಹಂಗ ಕಾಡ್ದಲ್ಲ ಮಲ್ಪೋಡ ಅಂತ ಸೊ ತೂಕ ಫಸ್ಟ್ ಟೈಮ್ ಮತ್ತ ತೂಕ ಅದೇ ಜೈ ರಾಜರಿತ್ತೆ ಬೇಲೆ ಬಿದಾಡಿಯರ್ ಗೈಸ್ ಸೊ ಉಲ ಇರ್ತು ನನಗೆ ತರಕಾರಿ ದಾಲ್ ಇತ್ತೇಜಿ ಅಂಚಾದಿತ್ತೆ ಫೋನ್ ಮಂತ್ ಬಂಡೆ ರಾಜರಿಗೆ ತರಕಾರಿ ಕಣ್ಣೆ ಅಂದ್ ಸೊ ಕಂತು ಕೊರ್ಪೆ ಬಂಡೇರು ಅದು ಸಿಂಪಲ್ ಅದು ಟೊಮೆಟೊ ಸಾರ್ಲ ಎಗ್ ಬುಡ್ಜಿಲ ಮಲ್ಪೊಡೊಂದುಲ್ಲೆ ಆಲ್ರೆಡಿ ಗಂಟೆ ಪದರಾಡು ಕರಿತಂಡೆ ನಾನೈತೆ ಸಾನ್ವಿ ಮಾಮ್ ಪೂರ ಬರ್ಪಿನ ಕೊಡ್ತಾಂಡೆ ಸೊ ರಪ್ಪ ಕಜ್ಜಿ ಪುನ್ ಪೂರ ಮುಗಿತೋ ನೋಡಿದ್ದೆ ನಮ್ಮ ರಾಜರ್ ಮೇ ಬಿ ಬತ್ತೇರು ಸೌಂಡ್ ಕೇನೊಂದುಂಡು ತುಕ ಬತ್ತೇರು ತುಕ ರಾಜರ್ ಆಪತ್ ಬಾಂಧವಿ ಬತ್ತೇರು ಆಪತ್ ಬಾಂಧವಿ ಆಪತ್ ಬಾಂಧವೇನು ತರಕಾರಿ ಬರ್ತೇನೆ ಇಂಕ್ಲೆ ತರಕಾರಿ ಕೊತ್ತಂಬರಿ ಸೊಪ್ಪು ನುಂಗಿ ಹೋಗಿದೆ ಅಂದ ಮೊಯ್ಲೊಡ್ತತೆ ಅಂದಿಕ್ಕಿನ ಸಿಕ್ಕಿದ್ದು ಪುಣ್ಯ ಅಂತ ಬಂದ್ ಎನ್ನೋಡು ಅದೇ ಯಾ ನೀರ್ ಪೋಯ್ ಬಕ್ಕೆ ಅತ್ ಬಾಬಾ ನೀರ್ ಪೋಯ್ ಬಕ್ಕೆ ಎನ್ನದಿನ್ ತರಕಾರಿ ದಾಲ್ ಇಜ್ಜವ್ಲು ಲೈಟ್ ಅಂಚಾದಿರೆ ಕೊಂಚ ಫೋನ್ ಮಾಡ್ತೀನಿ ನಾನು ಓಕೆ ಬಾಯ್ ಥ್ಯಾಂಕ್ ಯು ತಗೊಂಡು ಟೊಮೆಟೊ ಪುರ ತಗೊಂಡು ಪೋಯ್ ರಪ್ಪ ಕಚ್ಚಿಪ್ಪುರ ಮಲ್ಪಗ ನಮ್ಮ ಸಾನಿನ ಬರ್ಡೇ ಬೊಕ್ಕ ನಮಗೆ ಜಾಸ್ತಿ ಅದು ಮೀನು ಕೋರಿ ಒಂದೇ ಇತ್ತೀನಿ ಅಂಚ ಅದು ತರಕಾರಿ ದಂಚಿ ಮಂಡೆನಿ ಪೋತುಜಿ ಅಮ್ಮ ಇತ್ತಿನ ಪಂಪ್ಕಿಂಡು ಪೂರ ಕಚ್ಚಿ ಮಲ್ತು ಅಂತೇವೆ ಸೊ ಇತ್ತೆ ರಪ್ಪ ಒಂದೇನು ಪೂರ ತೆಗೆದು ರಪ್ಪ ಸಾರು ನಂಜಿ ಮಲ್ಪಗ ನಮ್ಮ ಗೈಸ್ ಪ್ಲಾನ್ ಚೇಂಜ್ ಆಂಡ್ ಆಮ್ಲೆಟ್ ಮಲ್ತೊಂದುಲ್ಲೆ ಮಾಮಗು ಸೊ ಬಯ್ಯ ಬುರ್ಜಿ ಮಲ್ಪಕಂತ ಪ್ಲಾನ್ ಮಾಡ್ತದೆ ಅಪ್ಪನ ಪದ್ರಾಡರೆ ಕರಿ ಉಂಡು ನಾನೈತೆಲ್ಲ ತಂಪೋಡ ಹಾಕೊಂಡು ಅದಕ್ಕೋಸ್ಕರ ಆಮ್ಲೆಟ್ ರೆಡಿ ಮಲ್ತೆ ಅಂಚನೆ ಸಾನೆ ಬಂದಿತ್ತೆ ಬಾಯ್ಲ್ ಮಲ್ತೊಂದುಲ್ಲೆ ಸೊ ಮೂಲ ನಮ್ಮ ಸಾಂಬಾರ್ಲ ಕೊದ್ದೊಂದುಂಡು ನಮ್ಮ ಕುಕ್ಕರ್ ಒಂಜಿ ಹಾಳಾತನ್ ಗೈಸ್ ಅಂಚ ಅದು ಇಂಚೆನದಿತ್ತೆ ಅಂಚ ಅದು ಮಸ್ತ್ ಟೈಮ್ ಬೋಡ ಅಣ್ಣೆಕ್ಕಿತೆ ಹೊಸತ್ತದೆ ತೆತ್ತು ನೋಡು ಜೊತೆ ರಪ್ಪ ಒಂಜಿ ಆಮ್ಲೆಟ್ ಮಲ್ಪಗ ರೆಸಾಂಡ್ ಟೈಮ್ ಆಂಡ್ 12:45 ಆಂಡ್ ಪೋಂದುಲ್ಲೆ ಸಾನ್ವಿಲ್ಲ ತೊಂಬರೆ ಸಾನ್ವಿಗ್ಲ ಬಡಾದು ಪಾಪ ಪೋಯ್ ರಪ್ಪಲೆ ತೊಂಬರ್ಕನ ಮೆತ್ತರೇನೆ ಕನ್ನೆ ಆ ಬೊಚ್ಚಪ್ಪ ದೀಲೆ ಮಗ ಇರಿ ಏತ್ ಪತೋ ಪಾರೆ ನೆ ಪೋಲೆ ದಿವೆ ಟೀಚರ್ಡ ಬ್ಯಾಕ್ ಬೋರ್ಡ್ ಪನ್ನೆ ಪೋಲೆ ಬಾಯ್ ಪನ್ ಹಗ್ ಯಸ್ ಕಿಶ್ ಯಸ್ ಆವ್ ಪನ್ನಿ on tiffin on ತುಲೆ ಗೈಸ್ ಎಂಗಲ ಸಾನ್ ಬಾಬಾ ಇನಿ ಒಂಜಿ ಕೂಡ ಗೊಬ್ಬನನ್ ಪತೊಂಬರ ಒಂದುಲ್ಲೆ ಇರ್ತಲಿ ದಾದ ಪತೊಂಬತ್ತಿನ ಸಾನ್ ವೀರವು ಡಾಲ್ಫಿನ್ ಅದೇ ಒಂಜೊಂಜಿನ ಕೋಡೆ ವಾದ್ಯ ಪತೊಂಬೈದೀರಿ ಇನಿ ಡಾಲ್ಫಿನ್ ಪತೊಂಬರ ಒಂದುಲ್ಲೇರಿ ನಾನು ಎಲ್ಲದಾದ ಗೊತ್ತುಜ್ಜಿ ಕತಿ ಸಾನ್ವಿ ಕುಡಾರೆ ಕೊಡೆ ಪತೋನು ಇವ್ರಿಗೆ ಕೊಡೆ ತಾದುತ್ತೆ ಇಜ್ಜೀರ್ ಕೊಡೆ ಪತೋನು ಇವ್ರಿಗೆ ಆಯ್ತು ಸಾನ ಪೋಯತೆ ಆ ಮುನ್ಕನೆ ಎಸ್ ಪೋಯ್ ಗೈಸ್ ಸಾನಿನ ಒಣಸ್ ಮಾತ ಅದು ನಿದ್ರೆ ಅದು ಇತ್ತು ಒಂಜಿ ಬಯ್ಯದ ಪುಡ್ತಾ ಒಂಬತ್ತಂಡ ಸೊ ಪಿದೈ ಬತ್ತ ಸ್ಲ್ಯಾಪ್ ಬತ್ತ ನಮ್ಮ ಸಾನ್ವಿತ್ತೆ ಸ್ಕೂಲ್ ಪೋಪಿ ನಡೆದವರ ಕಾಂಡೆ ಜಪ್ಪು ಜೇರ್ತುಲೆ ಮಧ್ಯಾಹ್ನ ಬೊಕ್ಕ ಜಪ್ಪೇರ ಅಂಚ ಅದು ಎಂಕಲ್ ಒಂದೇ ಟೈಮ್ ತಿಕ್ಕೊಂಡಿತ್ತೆ ಜಪ್ಪಾರೆ ಯಾರನೊಟ್ಟಿಗೂ ಒಂಜಿ ಅರ್ಧ ಗಂಟೆ ಜಪ್ಪು ಇರ್ಲ ಆ ಕಡೆ ಸೊ ದುಂಬು ತಿಕ್ಕು ಅಂತ ಜಪ್ಪಾರೆ ಬಟ್ ಇತ್ತೆ ಓಕೆ ಮಲ್ಲೆ ಜೊತೆ ತಿಕ್ಕೊಂಡು ನಂಗೆ ಸೊ ದುಂಬುದ ಲೈಫೇ ನಮಕ್ ಪಿರ ತಿಕ್ಕೊಂದುಂಡಿತ್ತೆ ಅದೇ ಸಣ್ಣ ಎಂಗಲ ಸಣ್ಣ ಬಾಬಾ ಮುಲ್ ಚೆನ್ನಲ್ ಪುರ ಪೋಂದುಂಡ ಎಂತ ಒಂದಿಲ್ಲೇರು ಅದೇ ಸಣ್ಣ ಏತ್ ಚೆನ್ನಲ್ ಪೋಂಡು ಚೆನ್ನಲ್ ತುಲೆ ತೂಪಿನಿ ಚೆನ್ನಲ್ ಪೋಪಿನ ಅಲ್ಲೆಲ್ಲ ಮುಲ್ಪೋಯಿನಲ್ಲಿ ಚೆನ್ನಲ್ ತುಯಾರ ಇರ ಸನ ಆಲ್ಲೆ ಮಿತ್ ಪೋಯಿನ್ ಚೆನ್ನಲ್ ಆಲ್ಲೆ ಪೋಯಿನಿ ಚೆನ್ನಲ್ ಅದೇ ಎಂತ ಪೋಯಿನ್ ಚೆನ್ನಲ್
ಎಂಚ ಚಾನೆಲ್ ಪೋಯಿನಿ ಶೀಯ ಪೋಯಿನತಿ ಚಾನೆಲ್ ಹಂಗಲ್ಲ ಸಾನ್ ಬಾಬಾ ತುಡೆ ಯಾರನ್ನ ಟೀಚರ್ಸ್ ಪೂರ ಕೊಡ್ತಾ ಇರತ್ತೆ ರಬ್ಬರ್ ಬ್ಯಾಂಡ್ ಅವೇನ್ ಪೂರ ಪತ್ತೊಂದು ಗೊಬ್ಬೊಂದು ಲೇರ್ ಮೂಲು ದಾದಿ ಸಾನ್ ಮೇವು ಎಲ್ಲೋ ಆರೆಂಜ್ ಆರೆಂಜ್ ಒಂದು ಆರೆಂಜ್ ಪಿಂಕ್ ರೆಡ್ ಗ್ರೀನ್ ಗ್ರೀನ್ ಒಂದು ಅವು ಎಲ್ಲೋ ಮತ್ತೆ ಎಂಗಲ ಸಾನ್ ಬಾಬಾ ಫುಲ್ ಬಿಸಿ ಇರ್ತಿತ್ತು ರಬ್ಬರ್ ಬ್ಯಾಂಡ್ ಇಟ್ಟು ಗೊಬ್ಬು ನೆಟ್ಟು ಸೊ ನಮ್ಮನೆ ಇಲ್ಲಾಗಿತ್ತೆ ಹೊಸತ್ತು ಮೆಂಬರ್ ಆ್ಯಡ್ ಆಗೊಂದಿಲ್ಲ ಗೈಸ್ ಅವು ಏರು ಎಂಚಿನ ಬಂದು ನಾನು ಈ ತಕೊಳ್ ಬತ್ತಿ ಬೊಕ್ಕ ಬಂದೆ ಸೊ ಹೊಸ ಮೆಂಬರ್ ನಮ್ಮಿಲ್ಲಾಗ ಬರೋದಿಲ್ಲ ಸೊ ಅದಾದಂದು ಇದೆ ತೂಲೆ ಇರುತ್ತೆ ಗೈಸ್ ನಮ್ಮನೆ ಇಲ್ಲಾಗ ಹೊಸತ್ ಟಿವಿ ಬರ್ತಂಡೆ ಸೊ 2 ವೀಕ್ಸ್ ಆದಿತ್ತಂಡೆ ನಮ್ಮ ಇಲ್ಲದ ಟಿವಿ ವಾಷಿಂಗ್ ಮಿಷಿನ್ ಪೂರಲ್ಲ ಹಾಳಾದಿತ್ತಂಡೆ ಸೊ 9 years ಅಂಡ್ ಈತ್ ಬತ್ತಿ ನಾನೇ ಮಲ್ಲ ಅಂದೇನು ನೋಡಿ ನಮ್ಮ 1 ವರ್ಷ ಮುಟ್ಟಾಗಿ ದಾಲ ಆದಿತ್ತಜಿ ಬಟ್ ಸಡನ್ಲಿ ಟಿವಿ ಹಾಳಾಂಡ್ ಅಂಚಿನ ವಾಷಿಂಗ್ ಮಿಷಿನ್ ಐತೆ ಹಾಳಾತಂಡೆ ತೂಕ ಆಯ್ತು ಆಫರ್ ಇತ್ತಿನ ಹಿಡ್ದವರ ದೆದೋನಿ ರಾಜರ್ ಆಕ್ಚುಲಿ ನಮ್ಮನೆ ಇಲ್ಲಡೆ ಟಿವಿ ಎರೆಗಿಜ್ಜಿಟಲ್ಲ ಆತು ಮ್ಯಾಟ್ರ್ ಆಪಜಿ ಬಟ್ ಮಾಮೂಗ್ ಟಿವಿ ಬೋರ್ಡ್ ದಪಂಡ ಅರೆಗೆ ಉಪ್ಪುನ ಟೈಮ್ ಪಾಸ್ ಪಂಡ ಟಿವಿ ಮಾತ್ರ ಸೊ ಅಮ್ಮ ಅವಡಿ ಆನ ಅವಡು ರಾಜರ ಅವಡು ಪೂರಾ ಮೊಬೈಲ್ ಇತ್ತು ಒಂದುಪ್ಪ ಬಟ್ ಟಿವಿ ಅಂಚು ತೂಪಿನ ಪಂಡ ಮಾಮ ಮಾತ್ರ ಸೊ ಅರೆಗೆ ಒಂಜಿ ಕಂತಿ ಬೆಟ್ಟಕ್ಕೆ ಭಾರಿ ಖುಷಿ ಆಂಡ್ ಮಾತ್ರ ಸೊ ಅವ ಹ್ಯಾಪಿನೆಸ್ ಬೋರ್ಡ್ ನಂಗೆ ಇನ್ನಿತ ನಮ್ಮ ಫ್ಯಾಮಿಲಿ ಮೆಂಬರ್ ಟಿವಿ ಸೊ ನಿಕ್ಲ ತುಯ್ಯಾರು ಸರಿ ಗೈಸ್ ಇನ್ನಿತ ವ್ಲಾಗ್ ಈತೆ ಯಾವಂದೇ ನೋಡಿ ಇಂಥ ವ್ಲಾಗ್ ಒಂಜಿ ಸ್ಟ್ಯಾಂಡ್ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ನೆಕ್ಸ್ಟ್ ವ್ಲಾಗ್ ಇರ್ತೇಕ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್